So all right guys, ಸಂಜೆ ಮತ್ತೆ ಲ್ಯಾಂಡ್ಗಳ ಬರುತ್ತೆ ಬೈದ ಹೊಸ ವಿಡಿಯೋ ಒಟ್ಟಿಗೆ. ಎಲ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಾರೆ, ಸಬ್ಸ್ಕ್ರೈಬ್ ಮಾಡ್ತಾರೆ. ವಿಡಿಯೋ ಇಷ್ಟ ಅಂದ್ರೆ ಲೈಕ್ ಮಾಡ್ಲಿ, ಇದೆಲ್ಲ ಸಜೆಷನ್ ಇತ್ತದ ಕಮೆಂಟ್ ಮಾಡ್ಲಿ. ಸೊ ಇರುತ್ತ ವಿಶ್ವನಾಥ ಬಂಡ ಎಂಕುಲು ಕೋಲ್ದ ಸುಕ್ಕ ಮಲ್ಪರ ಒಂದಿಲ್ಲ. ಯೋ, ಆಲ್ ರೈಟ್ ಗೈಸ್, ನಿಕುಲ್ ಏನಾರು ಕೋಲ್ದ ಸುಕ್ಕ ಹೋಗ್ಲಿ ಅಂತ ಅದನ್ನ ಟೈಟಲ್ ದಾದ ಸಂಬಂಧ ಅಂದೆ ಸಂಬಂಧ ದಾಲ ಕಿಂಜ ಮಟ್ಟ ಉಂಟು. ಕೋಲ್ದ ಸುಕ್ಕ, ಕೋಲ್ದ ಸುಕ್ಕ. ಸೊ ಗೈಸ್, ಎಸ್, ಯಾನ್ ಟೈಟಲ್ ಪಾಲ್ದೆ ಒಂಜಿ ರಿಫ್ಲೆಕ್ಟರ್ ದ ಅನ್ಬಾಕ್ಸಿಂಗ್ ಪ್ಲಸ್ ರಿವ್ಯೂ ಕೊರ್ತಂದು. ರಿವ್ಯೂ, ಎಸ್, ರಿವ್ಯೂ ಟೆಸ್ಟ್ ಮಲ್ಪು. ಅನ್ಬಾಕ್ಸಿಂಗ್ ಮಲ್ತಾತ ಆಯ್ತಾ, ವಿಡಿಯೋಗೆ ಪರ. ಸೊ ಯಾನ್ ಆಯ್ತಾ ರಿವ್ಯೂ ಕೊರ್ತೆ, ತುಲೆ ಎಂಜಾಯ್ ಮಲ್ಪಿ. ಅದು ಮಟ್ಟ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಿ. ಸ್ಪಾಟ್ ಒಂದಿಲ್ಲ. ये देख, असली असली समझ गई ना माँ? ಯೋ, ಸೊ ಗೈಸ್, ಎಂಕುಲು ಸ್ಪಾಟ್ಗೆ ರೀಚ್ ಆಯ್ತು. ನಿಕ್ಲೆಗ್ ದಾಲ ಐಸ್ ಕ್ರೀಮ್ the order ಇತ್ತು ಆರ್ಡರ್ ಕೊರ್ಲೆ. ಒಂಜಿ ಐಸ್ ಕ್ರೀಮ್ the factory ಉಂಟು. ಒವ್ವೆ ಫಂಕ್ಷನ್ ಬೋರ್ಡ್ ಪಲ್ಲೆ ಕಾಂಟ್ಯಾಕ್ಟ್ ಮಲ್ಪಿ. ಆನ ಫೋನ್ ನಂಬರ್, ಇನ್ಸ್ಟಾ ಐಡಿ ಡಿಸ್ಕ್ರಿಪ್ಷನ್ ಪಾಡ್ದೆ. Yo, so all right guys, ಎಂಕುಲು ಮೂಲು ಮೂಲ್ದಾನ್ ಮೂಲು ರೆಡಿ ಆತನ್. ಸೊ ಇತ್ತ ಟೈಟಲ್ ಇತ್ತಿಲ್ಲ ಕೈಯಾನ ಅವು ರಿಫ್ಲೆಕ್ಟರ್ the review ಕೊರ್ಪೆ ಪಂಡ ಟೆಸ್ಟ್ ಮಲ್ಪುಗ. ರಿಫ್ಲೆಕ್ಟರ್ the result ಎಂಚ ಉಂಡು. ಎಂಕುಲು ಫಸ್ಟ್ ಪ್ಯಾಕೆಟ್ ಇತ್ತು ಕಿಂಜನ್ ಮಸ್ತ್ ಬೇಜಾರ ಇವನ್ನ ಬುಲ್ಫರ್ಲ ಬುಲ್ತೆ ಶೇ ಪಕ್ಕಡ ಮಾರ್ನ 600 ರೂಪಾಯಿ ಕೊಂಡು ಆಂಡ ಬುಲ್ಪನಾಗ ಹೇಳುದು. ಸೊ ಉಂದೆ ರಿಫ್ಲೆಕ್ಟರ್ ಇತ್ತಿರಟ್ಟು ಚೀಪ್ ಅಂಡ್ ಬೆಸ್ಟ್ ರಿಫ್ಲೆಕ್ಟರ್ ಉಂದು ಇತ್ತು ಆಯ್ತು ತಂಡ. ಸೊ ಉಂದೆ ಟೆಸ್ಟ್ ಮಲ್ಪುಗ ಫೋಟೋ ಇತ್ತು. ಆ ಸೈಡ್ ನಿಕುಲಿತ ಸ್ಕ್ರೀನ್ ರಡ್ಡ್ ಪಿಕ್ ಒಂದು ಫರ್ ಒಂಜಿ ರಿಫ್ಲೆಕ್ಟರ್ ಇತ್ತದು, ಒಂಜಿ ಇಪ್ಪಂದ. ಸೊ ನೆತ್ತಲ ಕೂಡ ರಡ್ಡ್ ಕಲರ್ ಉಂಡು, ಒಂಜಿ ಗೋಲ್ಡ್ ಬೊಕ್ಕೊಂಜಿ ವೈಟ್. ಐಟ್ಲಾ ಚೆಕ್ ಮಲ್ಪುಗ ಎಂಚ ಆಪುಂಡು ಅಂತ. ಅದೇ ಗುಡ್ ಪರ್ಫಾರ್ಮೆನ್ಸ್. ಆ ಸೊ ಎನ್ನ ಮಾಡಿತ್ತೆ ರಿಫ್ಲೆಕ್ಟ್ ಆವೊಂದುಂಡು ಒಂದು ಗೋಲ್ಡ್. ಆ ಸೊ ನಿಕಲೆದುರು ಸ್ಕ್ರೀನ್ ರಡ್ಡ್ ಪಿಕ್ ತೋಪದಿಪ್ಪೆ, ವೈಟ್ ಸ್ಕ್ರೀನ್ ರಿಸಲ್ಟ್ ಬೊಕೊಂಜಿ ಗೋಲ್ಡ್ ದ ರಿಸಲ್ಟ್. ಸೊ ಒಂದು ರಿಫ್ಲೆಕ್ಟರ್ ಚೀಪ್ ಅಂಡ್ ಬೆಸ್ಟ್ ಎಡ್ಡುಂಡು. ಬೋರ್ಡ್ ಕುಲ್ ಗೆತ್ತೊಂದು ಲಿಂಕ್ ಡಿಸ್ಕ್ರಿಪ್ಷನ್ ಪಾಲ್ದೆ. ಪಂಡ ಒಂದೇ ಗೆತ್ತೊಂದಿನಿ, ಒಂಜಿ ನೆಕ್ಸ್ಟ್ ಒಂಜಿ ಆಲ್ಬಮ್ ಸಾಂಗ್ ಮಲ್ತೊಂದಿಲ್ಲ. ಸೊ ಐಕ್ ಮಸ್ತ್ ಯೂಸ್ ಉಂಡು, ಐಕೋಸ್ಕರ ಗೆತ್ತೊಂದಿನಿ. ಸೊ ರಿವ್ಯೂ ಒನ್ ನನ ಕೋಲ್ದ ಕೈಪ್ ಮಲ್ಪ ಮಕ್ಕ. ಯೋ, ಸೊ ಇತ್ತ ಕಣಕ್ ಒಟ್ಟು ಮಲ್ಪರು ಫೋನ್ದಿಲ್ಲ ತೂ ಮಲ್ಪರಿಗೆ ಏನ್ಸಿನ ಅಲ್ಲೇ ಬುಲ್ಲೆ ಮುಲ್ ದಿಕ್ಕೆಲ್ಲ ರೆಡಿ ಮಲ್ತಂದಿಲ್ಲಿ ಮೂಲೆ ಬೊಕ್ಕ ಬೈಪ ಅಟಿಲ್ ಮಲ್ಪುನ್. 20 minutes later. Many months later. 2,000 years later. A few moments later. First time ಬೆನ್ನೊಂದಲ್ಲಿ life ಆಯ್ತು. ನಿರಲ್ ನಿರಲ್. Three, two, one, go. ಒಂದು ಪಾಡಿಯಣ್ಣ ಪಾಡು. ಕಾರ ಆಡಿ ತೊಂದ್ರೆ ಇದ್ದು, don't worry. Masala ಪಾಡಿಯ ಪೂರ ಸತ್ಯ ನೀರ್ ಮಸ್ತ್ ಪಾಡಿಯ ಪಂಪ್ನಾಗ. ಬ್ರೆಡ್ ಗಂಟೆ ಮಾರ ಬಹು ಸಾಮಾನು. ಪಾಡಿ ಮಸಾಲ ಪೂರ ಪಾಡಿ, ಮಸಾಲ ಪೂರ ಪಾಡಿ ದಾಲ. ಇವತ್ತು ಪಾಕೆಟ್ ಪಾಡಿ ಅರಂಬೆ. ಅವ್ಗೆ ಏತ್ ಕಿಲೋ ಕೋರಿ? 3/4 ಕಿಲೋ ಕೋರಿ, ಮೂಜಿ ಪಾಕೆಟ್ ದಾದವೆ ಕಂಡವರು ಜಾಲೆ ಬರ ಸಾಕ ಎಲ್ಲರೇ. ಮಿಂಚಿ ಪೋದು ಸಾರ. ಹಾಯ್ ಫ್ರೆಂಡ್ಸ್, ನೋಡಿ ನಮ್ಮ ತುಳುನಾಡಿನಲ್ಲಿ ಇಂಥ ಒಂದು ವಿಕೃತ ನರಮಾಣಿಗಳಿದ್ದಾರೆ. दोस्ती हम नहीं तोड़ेंगे. ಫೈನಲಿ ಪುಲಿ ಮುಂಚಿದ ಔಟ್ಪುಟ್. ಎಂಚ ಅಲ್ಲ ಅಲ್ಲೇ ಕುಕ್ ಮೂಲ ತೋಪವೇ ಮೋನೆ ತೋಪ ಪುಳಿ ಮುಂಚಿದ. ಗೋಣ ನನ್ನ ಎನ್ನ ಅಸಿಸ್ಟೆಂಟ್ ಬೇಲೆ ತಕ್ಕೊಂದಿಲ್ಲ ತೂರೆ. ಒಂಜಿ ಕೊತ್ತಂಬರಿ ಮೂರೇ ಪಂಡಿ ಕೊತ್ತಂಬರಿ ಗಂತು ಬಾರ್ದು ಐಕೆ ಅದಾಗ. ಐಟ್ ಫುಲ್ ಇತ್ತು ಕೋರಿ, ಅದ್ ಬೇವ್ರದುಂಬೆ ತಿಂದು ಬಿಡ್ತೆ. ಅಂದು ಗೋಣಿ. ದಾದೆ ಗೋಣ ಏ ಸರ್ ತಿಂತೆಯಾ? அன்று வந்ததும் இதே நில, இன்று வந்ததும் அதே நில, என்றும் உள்ளது ஒரே நில, இருவர் கண்ணுக்கும் ஒரே நில. ಬಲೆ ಸರ್, ಬಲೆ ಟೇಸ್ಟ್ ಸೂಪರ್. ಒಂದು ತುಳ ಬೋರ್ಡ್ ಅಂಡಿ ಯಾ ಪಂಡತ. ದಾದ ಮಾರಾಯ, ನಿಗಲ ಇವರ ಸತ್ಯ ಕಾರಳಗಿ ದಾಲೆ, ಕಾರಳಗಿ ದಾಲೆ, ಕಾರಳಗಿ ದಾಲೆ. ಪ್ರಾಣಕಾಂತ ಡಲ್ಲು ಬೋಡಬಲ್ಲು ಪ್ರಾಣಕಾಂತ, ಅವಳು ತೋಳ ಪ್ರಾಣಕಾಂತ. ಯೋ ಸೋಡು ಎಂಗಲ ಕೈಪ್ ಮಲ್ ನಾನ್ ಇತ್ತೆ ನನ್ನ ಬಲಸದ ತಿರೋಡ. ಡೂಡ್, ಪಾರ್ಟಿ ಡನ್. ಮಾತ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಯೋ ಪೂವೆ ಇಮ್ಮೆ ನನ್ನ ಸೀದಾ ಮಣಿಪುರಕ್ಕೆ ಪೋರಲ್ಲಿ, ಸಾರಿ, ಮಣಿಪುರ ಅತ್ತೆ, ಹಿಮಾಚಲಕ್ಕೆ ಪೋರಲ್ಲಿ ಗೋನೆಲ ಬುಲ್ದು ಪೋಪಿ. ಮಾತ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಇಷ್ಟ ಫಾಲೋ ಮಲ್ಪಲೆ, ವಿಡಿಯೋ ಲೈಕ್ ಕೊರ್ಲಿ. ಯೋ, ಬಾಯ್ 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 ಬಾಯ್.